ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ಚಿಕನ್ ಸೇರುವ ಚಿಕನ್ ಸುಕ್ಕ ಮಲ್ಪುಗ ಇಂಚ ಮಲ್ಪುನ ಪನ್ಪೇನು. ಅರ್ಧ ಚಮಚ ಬಡೆ ಸೊಪ್ಪು, ಅರ್ಧ ಚಮಚ ಜೀರ್ದೇರಿ, ಒಂದು ಚಮಚ ಎಡ್ಡೆ ಮುಂಚಿ, ಒಂದು ಏಲಕ್ಕಿ, 2 ಚಕ್ಕೆ ಪಾಡೊಂದೆ ಮಿಕ್ಸಿ ಜಾರ್ಗೆ. ಇತ್ತೆ ಐತೊಟ್ಟಿಗೆ 2 ಟೊಮೆಟೊ ಕಟ್ ಮಲ್ತದು ಪಾಡೊಂದುಲ್ಲೆ. ಇತ್ತೆ ಒಂಜಿ ಕಂಡೆ ಬೆಳ್ಳುಳ್ಳಿ, ಅರ್ಧ ಇಂಚು ಶುಂಠಿ, ಬೊಕ್ಕ ನಮ್ಮ ಒಂದು ನೀರುಳ್ಳಿ ಒಂಜಿ ಅರ್ಧ ಪಾಡೊಂದ. ಐತೊಟ್ಟಿಗೆ ನಾನು ಒಂದು 20 ನಿಮಿಷ ಅವು ಬೆಚ್ಚ ನೀರು ಕೆಂಪುದ ಮುಂಚಿನ ಬುದುಲೆರ ಪಾಡ್ದಿತ್ತೆ ಪೊತ್ತುದುಜಿ ಅನ್ನ ಬೇತೆ ವಿಡಿಯೋ ನಿಕ್ಲು ತೂದುಪ್ಪಾರು ಮಸಾಲ ಸಾಮಾನು ಅನ್ನು ಪೊತ್ತುದು ಪಾಡೊಂದುಲ್ಲೆ ಅನ್ನ ನೆಟ್ಟು ಪೊತ್ತುದುಜಿ ಡೈರೆಕ್ಟ್ ಪಾಡೊಂದುಲ್ಲೆ. ಬೊಕ್ಕೊಂಜಿ ಅರ್ಧ ಗಡಿ ತಾರಾಯಿ ನಿಕ್ಲೆ ತಾರಾಯಿ ಕಮ್ಮಿ ಬೋಡೋಣ, ತಾರಾಯಿ ಕಮ್ಮಿಲ ಪಾಡೊಂದುಲಿ. ಒಂದು 1 ಕಿಲೋ ಕೋರಿಗೆ ನಮ್ಮ ಈ ಮಸಾಲ ರೆಡಿ ಮಂತೊಂದುಲ್ಲ. ನೆಕ್ಕು ಒಂಜರ ಚಮಚದಾತು ಜೀರ್ತೆರ್ಲ ಕೊತ್ತಂಬರಿಲ ಪುಡಿ ಮಲ್ತಿನೇ ಉಂಡು ಅವೇನೆ ಪಾಡೊಂದುಲ್ಲೇನು. ನೀರು ಪಾಡ್ದು ನೈಸ್ ಅದು ಕಡೆ ಉಡು. ಇತ್ತೆ ಮೂಲು 1 ಕಿಲೋ ಕೋರಿ ನಮ ತೆಕ್ಕದು ರೆಡಿ ಮಂದ ಇಕ್ಕೊಂಜಿ ಅರ್ಧ ಚಮಚದಾತ ಮಂಜಲ್ದ ಹೊಡಿಲು ಅಂತ ಉಪ್ಪುಲ ಪಾಡ್ದು ಮಿಕ್ಸ್ ಮಲ್ತೊನ್ಗ. ಐದು ಬೊಕ್ಕ ನಮ್ಮ ಕಡೆ ದೀತಿನ ಮಸಾಲೋನ್ಲ ಪಾಡೊಂದುಲ್ಲ. ಏರಂಡಲ ನನ್ನ ಗೀತಾ ಕಿಚನ್ ಚಾನಲ್ನ ಹೊಸ ತೂಪಾರನಾಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊಂಡ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಲ್ತಾಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಕೊಂಡು ಮಸಾಲ ಪಾಡ್ದದಲ್ಲ ನಿಕ್ಲು ಇನ್ನೊಂದು 10 ನಿಮಿಷ 20 ನಿಮಿಷದಲ್ಲ ಬುಡೋಡು ಒಂದಿಜ್ಜಿ ಚಿಕನ್ಗೆ ಈ ಮಸಾಲೊಂದು ಪೂರ ಮಿಕ್ಸ್ ಮಲ್ತಾ ಆಯ್ಬೊಕ್ಕ ಏನು ಕುಕ್ಕರ್ಡು 1 ಸಿಟಿ ಬರ್ಪವೆ ಜಾಸ್ತಿ ಬುರ್ಚಿ ದೇವಣ ಊರ್ದ ಕೋರಿ ಅಂಡ ಒಂದು 3 ಸಿಟಿ ಬರ್ಪವಲ್ಲಿ ಒಂದು ನಮ್ಮ ಬಾಯ್ಲರ್ ಕೋರಿ ಆಯ್ನೆಟ್ಟಾದ್ರ 1 ಸಿಟಿ ಕುಕ್ಕರ್ಡ್ ಬೇಯ್ತಂಡೆ ಅವು ನಿಕ್ಲಿಗೆ ದಾದಂಡಲ್ಲ ಗೀತಾ ಕಿಚನ್ ಚಾನಲ್ ಬರ್ತೀನ ಇದು ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ನಮ್ಮ ಚಾನಲ್ ನಿಕ್ಲು ಸಪೋರ್ಟ್ ಮಲ್ಪ್ಲೆ. ಇತ್ತೆ ಮೂಲ ಕುಕ್ಕರ್ಡು ಒಂಜಿ 2 ಚಮಚ ಎಣ್ಣೆ ಪಾಡ್ದೆ ನಾನು ತಾರದ ಎಣ್ಣೆನೆ ಪಾಡ್ದೆ ಐಕೊಂಜಿ ಎಸಲು ನೆಸಲ್ ತಪ್ಪಲ ಪಾಡೊಂದುಲ್ಲೆ. ಈ ನೆಸಲ್ ತಪ್ಪು ಪಾಡ್ದ್ಬೇಕ ನೀರುಳ್ಳಿ ಈ ಕಡೆನ ಪಾಡ್ದೆ ಇತ್ತೆ ಬೇಯ್ಪನ ಬುರ್ಚಿದೆ ಅವನ ಸೀಕರ ಅದು ಬಿಡ್ಪುಣು ಕಜ್ ಪೈಕ್ ಇತ್ತಂದು ಮಸಾಲಡು ಮಿಕ್ಸ್ ಮಲ್ದಿನ ಕೋರಿನ ಪಾಡ್ದು ನೆಕ್ಕೊಂಜಿ 2 ಲೋಟ ನೀರು ಪಾಡು ಜಾಸ್ತಿ ನೀರು ಮಲ್ತೊನು వచ్చి ಒಂದು ಸಾಮಾನ್ಯವಾದ ಒನಸ್ತೊಟ್ಟಿಗೆ ಅತ್ತಂಡ ಇಡ್ಲಿಗೆ ಬೊಕ್ಕ ಕೋರ್ ರೊಟ್ಟಿಗೆ ಮಸ್ತ್ ಶೋಕ್ ಹಾಪುಂಡು ಸೇಮೆ ದಡ್ಡಿಗೆ ನಿಕ್ಲೊಂದು ಸತಿ ಟ್ರೈ ಮಲ್ಪ್ಲೆ ಇಡ್ಡೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ. ಬೊಕ್ಕಂದು ಬ್ಯಾಚುಲರ್ಸ್ ಪೂರ ಬೇಗನೆ ಮಲ್ತೊನೊಲಿ ನಿಕ್ಲಿಗೆ ಐಕಿತ್ತೆ ಉಪ್ಪು ಪಾಡ್ದಿನ ಕಮ್ಮಿ ಇತ್ತಂಡ ಮೂಲು ಉಪ್ಪು ಸೇರವನೊಲಿ ನಮ್ಮ ಪಾಡ್ದಿನ ಉಪ್ಪು ಕರೆಕ್ಟ್ ಉಂಡ ಐಕ ಕೂಡ ಉಪ್ಪು ಪಾಡೊಂದಿಜ್ಜ. ಇತ್ತೆ ಕುಕ್ಕರ್ ಮುಚ್ಚದು 1 ಸಿಟಿ ಕುಕ್ಕರ್ಡ್ ಬೇಯ್ಪವೇನು ಕೋರಿನ. ನೆಕ್ಸ್ಟ್ ಒಂದು 1 ಸಿಟಿ ಆಯ್ಬೊಕ್ಕ ಚೌಲಿ ಆಯ್ಬೊಕ್ಕ ಏನು ನೀನು ದೆತ್ತು ತೋಜೊಂದಿಲ್ಲ ನಿಕ್ಲಿಕ್ಕೆ ಕುಕ್ಕರ್ದು ಮುಚ್ಚಲು ಸರ್ವ ಎಂಚ ರೆಡಿ ಆತನು ಅಥವಾ ರಸ ಎಂಚ ರೆಡಿ ಆತನು ತೂಲಿ. ಇತ್ತೆ ರೆಸೋರ್ದು ತುಂಡುನ್ ಪೂರ ಬೇತೆನೆ ದೆತ್ತುದಿವೋಡು ಒನಸ್ತೊಟ್ಟಿಗೆ ರೆಸಲಾಂಡು ಸೈಡಿಗೆ ಒಂಜಿ ಸುಕ್ಕ ರೆಸಿಪಿಲಾಂಡು. ಇತ್ತೆ ರೆಸೋರ್ದು ತುಂಡುನ್ ಪೂರ ತೆತ್ತೆ ಇತ್ತೆ ಮೂಲ ಒಂಜಿ ಬನಲೇನು ಗ್ಯಾಸ್ ದಮ್ಮಿತ್ ದೀತೆ ಐಕ್ಯಾನು ಒಂಜಿ 2 ಚಮಚ ಎಣ್ಣೆ ಪಾಡೊಂದುಲ್ಲ ಎಣ್ಣೆ ಮಾತ್ರ ತಾರದ ಎಣ್ಣೆನೆ ಪಾಡೊಂದುಲ್ಲ ಏನು ಐಕೊಂಜಿ ಅರ್ಧ ನೀರುಳ್ಳಿನ ಕಟ್ ಮಲ್ತು ಪಾಡೊಂದುಲ್ಲೆ. ಇತ್ತೆ ಮಾತ್ರ ನೀರುಳ್ಳಿ ಶೋಕು ದೋಡು ಎಣ್ಣೆ ಫ್ರೈ ಆವಡು ಐತೊಟ್ಟಿಗೆ ನಾನು ಒಂಜೆಸಲು ನೆಸಲ್ ತಪ್ಪುಲ ಪಾಡೊಂದುಲ್ಲೆ. ಇತ್ತೆ ಶೋಕ್ ಮಂತದ ನೀರುಳ್ಳಿ ಒಂಚೂರು ಎಣ್ಣೆಡು ಫ್ರೈ ಆಯ್ಬೊಕ್ಕ ನಮ್ಮ ರೆಡಿ ಮಂತಿ ದೆತ್ತೀತಿನ ಕೋರಿದ ತುಂಡು ನೆಕ್ಕು ಪಾಡ್ಗ. ನೆಕ್ಕಿತ್ತೆ ನಿಕ್ಲೆ ಖಾರ ಏತು ಬೋಡು ತೂದು ಒಂದು ಮುಂಚಿದೊಡಿ ಪೋಡಂಡಲ ಪಾಡೊನೊಲಿ ನಮ್ಮ ಮಾತ್ರ ಒಂಜರ ಚಮಚದಾತ ಎಡ್ಡೆ ಮುಂಚಿದ ಪುಡಿ ಪಾಡೊಂದುಲ್ಲೇನು
ಉಪ್ಪುನು ತೂದು ಪಾಡಲಿ ದಾಯಪಂಡ ರೆಸೊಟ್ಟು ಬೇಯ್ಪನಾಗ ಉಪ್ಪು ಒಯ್ತೊಂದು ತುಂಡು ಒಂಚೂರು ಉಪ್ಪು ಪಾಂಡೆ ಜಾಸ್ತಿ ಉಪ್ಪು ಪಾಡೊಚ್ಚಿ ಇತ್ತೆಂದು ಶೋಕು ಅಂತ ಮಿಕ್ಸ್ ಮಲ್ಪೊಡು. ನಿಕ್ಲೆಗ್ ನೀರುಳ್ಳಿ ನನ್ನಲ ಶೋಕು ಬೇಯ್ಯೋಡೊಂದಿತ್ತನ ರೆಸೋನು ಒಂಚೂರು ನೆಕ್ ಮೈತದ ಇಂದೇನು ತಿರ್ಗಾವೋಡು ಅಂತೆ ಮೂಲು ರೆಸೊಕ್ಕು ರೆಸಲಾಂಡ್ ಸುಕ್ಕೋಗು ಸುಕ್ಕಲಾಂಡ್ ಈಸಿ ಮೆಥಡ್ ನಿಕ್ಲು ಬ್ಯಾಚುಲರ್ಸ್ ಪುರ ಮಂತೊನೊಲಿ ఒక ಮಸ್ತ್ ಶೋಕ ಆಪು ನಮ್ಮ ಮುಂದು ಎಡ್ಡೆ ಮುಂಚಿದ ಪುಡಿ ಪಾಡ್ನೆಟ್ಟ ಹತ್ರ ಒಂದು ಸ್ಪೈಸಿ ಆದ ತುಂಡುಲ ಸೈಡ್ಗೆ ತಿನ್ನರೆ ಭಾರಿ ರುಚಿ ಇಪ್ಪುಡು. ತೂಲೆ ನಿಕ್ಕುಲ ಈ ಮೆಥಡ್ ಅವರ ಸುಕ್ಕಲ ರೆಸಲ ಮಲ್ತದು ಎಂಚ ಬತ್ತು ನಂಗೆ ಕಮೆಂಟ್ ಸೆಕ್ಷನ್ ತಿರುಪವಲ್ಲಿ ಬೊಕ ಮನದಾಂದಾಲ ರೆಸ ಒರಿಣ್ಣಾಂಡ ಬ್ಯಾಚುಲರ್ ಸೈಕ್ ಬೋಡಂಡ ಒಂಜಿ 4 ತೆತ್ತಿ ಬೇಯ್ಪದ್ಲ ಪಾಡೋಲಿ ದಾಲ ಆಪುಜಿ. ನೀರಂತೆ ತಿರ್ಗಾದ ಒಂದು 5 ನಿಮಿಷ ಅಂಡೆಲ್ಲ ನಿಕ್ಲು ಫ್ರೈ ಮನ್ಪೊಡು. ಈ ವಿಡಿಯೋನು ನಿಕ್ಲು ತುಯ್ನೆಕ್ ನಿಕ್ಲಿಗ್ಲ ಮಸ್ತ್ ಧನ್ಯವಾದಲು.